ಮಾತ್ರೆಗಳ ಸೊಲ್ಮೆಲು ಬಂದಲೆ ನೂದು ಕೈತಲ್ದ ಜವನೇರು ಪನ್ಪಿಂಚಿತ್ತಿನ ವಿಶೇಷವಾದ ಲೇಸದ ಇನಿತ್ತ ಈ ಸಂಚಿಗೆ ನಿಕಲಿನ ಮಾತಿನ ಮೋಕ್ಯದ ಉಡಳ್ಳಿ ಎದುಕೊಂಡೊಂದಲೆ ತುಳುನಾಡಿಗೆ ಐತನೇ ಆಯ್ನ ಒಂದು ವಿಶೇಷ ಉಂಡು ಬಹುಶಃ ಓಲ್ಲ ಉಪ್ಪಂದಿನಂಚಿತ್ತಿನ ಒಂದು ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿ ಈ ನಮ್ಮ ತುಳುನಾಡುಂಡು ಬಂದಲೆ ಐಟ್ ಒಂಜಿ ಇಡೀ ಲೋಕಡೆ ನೆಗತು ತೂನಂಚಿನ ಒಂದು ವಿಶೇಷವಾದ ಒಂಜಿ ವಿಚಾರದಾದಂತ ಪಂಡ ತುಳುವೆರ್ನ ಈ ಗಡಿತ ಪದ್ಧತಿ ತುಳುನಾಡು ಅಲ್ಪ ಗುತ್ತುಲೆಡು ಗುತ್ತುನಾರು ನಕಲು ಉಪ್ಪೇರು ಈ ಗುತ್ತಿನಾರ್ನಗಲ್ಲ ಬಗ್ಗೆ ಪನ್ಪುಂಡು ಅಂಡಲ ಒಂಜಿ ಪಾತೆರ ಉಂಡು ಗುಂಡೊಡಿತ್ತಿನ ದೇವೇರು ನಮ್ಮಡ ಬಾಯಿ ಗುಡ್ದು ಪಾತೆರು ಜೇರು ಅಂಚನೆ ದೈವಲು ಬಾಯಿ ಜತ್ತದ ಪಾತೆರ ನೇಪ ಪಂಡ ನೇಮದ ಪುರ್ತರು ಮಾತ್ರ ವರ್ಷದ ಒಂಜಿ ದಿನ ಬೊಕ್ಕ ವರ್ಷದ 365 ದಿನಲ ಆ ದೈವದ ಪರವಾದ ದೈವದ ಪ್ರತಿನಿಧಿಯಾದ ಪಾತೆರ ನಕಲು ಏರಂದ ಪಂಡ ಗುತ್ತಿನಾರ್ ನಕಲು ಐಕಾತ್ರ ನಮ್ಮ ತುಳುನಾಡು ಗುತ್ತಿನಾರ್ ನಕಲಿಗೆ ವಿಶೇಷವಾದ ಮಾನದಿಗೆಂಡು ಗುತ್ತಿನಾರ್ ನಕಲ್ನ ಪಾತೆರು ನೇರ್ಲ ದಂಟು ಲೆಕ್ಕಲ ಹೆಜ್ಜೆ ಅತ್ತಂದಂಡ ಗುತ್ತಿನಾರ್ ನಕಲ್ ಎದುರುಡು ಗಟ್ಟಿ ಸೊರಟೇರ್ಲ ಪಾತೆರ ಲೆಕ್ಕಲ ಹೆಜ್ಜೆ ಅಂಚಿತ್ತಿನ ಸಂಸ್ಕಾರ ಅತ್ತಂದಂಡ ಸಂಪ್ರದಾಯ ನಮ್ಮ ಈ ತುಳುನಾಡುಂಡು ಇನ್ನು ಈ ಮಾತ ಈ ಚಾರಲಿನ ದಾಯ ಪನ್ಪೆ ಅಂದ ಪಂಡ ನಮ್ಮೊಟ್ಟುಗೊಂಜಿ ಗುತ್ತಿನಾರುಲೇರು ಬಂದಲೆ ಅಗರಿದ ಗುತ್ತಿನಾರು ಸನ್ಮಾನ್ಯ ಕೃಷ್ಣ ಮಾರ್ಲೇರು ನಮ್ಮೊಟ್ಟುಗುಲ್ಲೇರು ನೂದು ಕೈತಲ್ದ ಜವನೇರು ಪಂಪಿನ ಈ ಸಂಚಿಡು ಕುಲ್ಲಾರಲ ಕಾರಣ ಉಂಡು ಅರಿಗಿತ್ತೆ 87 ವರ್ಷ ದಿಂಜೊಂದುಂಡು ಕುಡೊಂಜಿ ವಿಶೇಷ ಸಂಗತಿ ದಾದ ಪಂಡ ನನ್ನ ಕೆಲವೇ ದಿನೊಟ್ಟು ಅರ್ನ ಮದ್ಮೆದ 85ನೇ ವರ್ಷಲ ಉಂಡು ಆರ್ ಕೈಪತ್ತಿನ ಶ್ರೀಮತಿ ಕಸ್ತೂರಿ ಬೊಕ್ಕ ಅರ್ನ ಪೇರ ನೀಡಿದ ಸಂಸಾರಗೂ ನನ್ನ ಕೆಲವೇ ದಿನೊಟ್ಟು 85 ವರ್ಷ ದಿಂಜುಂಡು ಬಂದಲೆ ಅಂಚಿತ್ತಿನ ವಿಶೇಷವಾದ ಭಿನ್ನದಿಗೆಡು ಕುಲ್ದಿನ ಗುತ್ತಿನಾರ್ ಕೃಷ್ಣ ಮಾರ್ಲೇರೆನ್ ನಿಕಲ ಮಾತಿನ ಪರವಾದ ಅಂಚನೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋಕೆಡೆದುಕೊಂಡೊಂದಲ್ಲೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುರುಟಿರಣಕೆಯನ್ನು ಆ ಗುಟ್ಟುದಿಂಚಿನ ಈರ್ನ ಆರೋಗ್ಯದ ಗುಟ್ಟುದಾದೆ ಒಂಜಿ ದೇವನ ಅನುಗ್ರಹ ಎಂಕ್ ಜನ್ಮ ಕೊಡ್ತಿನ ಹಿರಿಯನ ಆಶೀರ್ವಾದ ಬೊಕ್ಕ ಮನುಷ್ಯಗೆ ಅಭಿಲಾಷೆ ಎಂಬಿಷನ್ ಅನ್ಪಿರುತ್ತೆ ಉಂಡು ಐಕೊಂಜಿ ಲಿಮಿಟ್ಲ ಉಂಡು ಇತ್ತನೆಟ್ಟು ನಮ್ಮ ಸಮಾಧಾನ ಮಲ್ತೋಣ ಸಂತೋಷ ಮಲ್ತೋಣ ಒಂಜಿ ವಿಶಿಷ್ಟತೆ ನನ್ನ ಅಭಿಪ್ರಾಯ ಇಂಗ್ಲೀಷ್ ಒಂಜಿ ಬರೋ ಶಬ್ದ ಉಂಟು ಕಂಟೆಂಟ್ಮೆಂಟ್ ಇನ್ ಲೈಫ್ ಒಂದು ಪಂಡ ಬಿ ಹ್ಯಾಪಿ ವಿತ್ ವಾಟ್ ಯು ಹ್ಯಾವ್ ಖಂಡಿತ ನಂಗೆ ಆ ಒಂಜಿ ಅಭಿಲಾಷೆ ಮಲ್ತೊಂಡು ಏಕೆ ಲಿಮಿಟ್ ಅನ್ಪುಣ ಇದ್ದಿ ಇತ್ತನೆಟ್ಟು ಸಮಾಧಾನ ಮಲ್ತೊಂಡ್ರೆ ಮ್ಯಾನ್ ವಿಲ್ ಬಿ ಹ್ಯಾಪಿ ಅತಿಯಾಸ ಬಂದ್ಪಿನ ದುಃಖಕ್ಕೆ ಕಾರಣ ದುಃಖ ಕಾರಣ ಆಪುಂಡು ಟೆನ್ಷನ್ ಕಾರಣ ಆಪುಂಡು ಎರಡು ಸುಮಾರು ಆ ಗುಟ್ಟುಲೇನು ಕೇಂದ್ರ ಸುರುಕಾದ ಇರ್ನ ಇಲ್ಲದ ಕಲ್ಲ ಬಗೆಟ್ ಬಲ್ಲೆ ಅಮ್ಮೆರ್ನ ಇಲ್ಲ ಅಪ್ಪನ ಇಲ್ಲ ತಲಪಾಡಿ ದೊಡ್ಡ ಮನೆ ಅವಳು ಪುಟ್ಟದ ಬಳತನೆ ಏನು ಒಂಜಿ 25 ವರ್ಷ ಮುಟ್ಟ ಆಯಿಲ್ ಎಡುತ್ತೆ ಅಮ್ಮೇರಿ ತೀರ್ದಾಯಿ ಬೊಕ್ಕ ಎಂಕಲ್ನ ಬಂಟ ಸಮಾಜೋಡು ಇಲ್ಲಿ ಬಿಡ್ತು ಬರ್ಪುಣ ಕ್ರಮ ಹಳ್ಳಿಯ ಸಂತಾನ ಕಟ್ ಪ್ರಕಾರ ಅಂಚಿನ ಬತ್ತು ಎನ್ನ ಅಪ್ಪೆ ಇಲ್ಲಿ ಅಗರಿ ಸಾಲಿತೋದಲ್ಪ ಇಲ್ಲದ ಪುದ ಅಗರಿ ಇರಡ ಅವನು ವಿಶೇಷವಾದ ಕೇಂದ್ರ ನೀರಂಜಿ ಗುತ್ತಿನಾರ್ ಬಹುಶಃ ಈ ಒಂಜಿ ಕಾರ್ಯಕ್ರಮ ಸುರುತ್ತ ಸರ್ತಿಂಜಿ ಗುತ್ತಿನಾರೇನ ಸಂದರ್ಶನ ಮಲ್ತೊಂದಲ್ಲ ನಮ್ಮ ಒಂಜಿ ನಂಬಿಕೆ ಎಂಚಂಡು ಬಂಡ ದೈವ ಬೊಕ್ಕ ಪ್ರಕೃತಿ ಈ ಸಂಬಂಧ ಪ್ರಕೃತಿ ಪುರುಷ ಸಂಬಂಧ ದೈವಗೆ ಒಂಜಿ ರೀತಿ ಅರ್ಪಣೆ ಮಲ್ಕೊಂಡು ಗುತ್ತಿನಾರ್ ಬಂಡ ಆ ಕ್ರಮಕ್ಕೂ ಈರ್ನ ಗಡಿಯಾತಿನ ಆ ಒಂಜಿ ಸಂಗತಿಲು ಅಭಿಪ್ರಾಯ ಬೋಡ್ನಿಗ್ಲೆ ಎತ್ತಿ ಎನ್ನ ಕುಟುಂಬಡು 2005 ಇಸ್ವಿ ನವೆಂಬರ್ 19 ಬೊಕ್ಕ ಯಾನ್ ಎನ್ನ ಕುಟುಂಬದ ಒಡನಾಟುಡು ದೈವದ ಸಾನ್ನಿಧ್ಯಡು ಇಲ್ಲ ಐಕ್ ದುಂಬದ 5 ವರ್ಷ ಎಂಕ್ ಎನ್ನ ಕುಟುಂಬದ ಸಂಪರ್ಕನೇ ಇದ್ಯಾ ಅಪ್ಪ ಎಂಕ್ಲ ಕಾಸು ಮಲ್ತೋತ್ತ ದೈವಲ್ನ ಈ ಭಕ್ತಿನಿಂದ ಒಂಜಿ ಸಂದರ್ಭ ಬೈದಿಚ್ಚಿ ಆತ ಪಂಜಿ 100 ವರ್ಷ ಎಂಕ್ಲನ ಕುಟುಂಬಡು ಏಕ ವ್ಯಕ್ತಿ ಆಡಳಿತ ಇತ್ತು ಅಲ್ಲ 100 ವರ್ಷ ಒಂಚಿ ಏಕ ವ್ಯಕ್ತಿ ಆಡಳಿತ ಪಂಡೈತೆ 2005 ಇಸ್ವಿ ನವೆಂಬರ್ 19 ಬೋಗಾನಾಗ ಆ ಏಕ ವ್ಯಕ್ತಿ ಆಡಳಿತ ಬರ್ಪುಣ ಟೈಮ್ ಆಡಾನ್ ತುಯುನು ಐದು ಬೊಕ್ಕ ಸಾಮೂಹಿಕ ಆಡಳಿತ ಎಂಕಲ್ ನೆಟ್ಟು ಇತ್ತೆ ಇಡೀ 550 ಜನತ್ತಿನ ಕುಟುಂಬದ ನೆಟ್ಟು ಒಂಜಿ 225 ಉಪಕುಟುಂಬ ಐಟ್ ಪ್ರತಿ ಶಾಖೆಯಲ್ಲಿ ಒಂಜಿ ಪ್ರತಿನಿಧಿಸೋದು ಒಂಜಿ ಆಡಳಿತ ಕಮಿಟಿ ಮಲ್ತ ಆನೆ ದಿನಕ್ಕೆ ಆಡಳಿತ ಕಮಿಟಿ ಮಲ್ತಿ ಕೂಡಲೇ ಕೊಂಚ ಅಧ್ಯಕ್ಷ ಪದವಿ ಕೊರಿಯರಗಳು ಜವಾಬ್ದಾರಿ ಕೊರಿಯರು ಅಜಿಪೋರ್ಸುಡೆ ನಾ ಕುಟುಂಬದ ಪೂತಿಂದಲ್ಲ ಎನ್ನ ಕುಟುಂಬದಗಳೊಂಜಿ ಭರವಸೆಡು ಒಂಜಿ ಭಾವನೆ ಡಾಕ್ಲಿ ಜವಾಬ್ದಾರಿ ಕೊರ್ನಾಗ ಐನ ಬುಡ್ಚಿಂದ ಮಾಡಿದ್ದೆ ತೊಂಡೆ ಅಂಚೆ ನಡತೊಂದುಂಟು 2005 ಇಸ್ವಿ ಹಿಡಿದು 2014 ಇಸ್ವಿ ಮುಟ್ಟ ಬೊಡನಾತ್ ಡೆವಲಪ್ಮೆಂಟ್ ಅಂಡ್ ఆయన ಯಾನಿ ಪಂಡ నేను ಬೆರಿಕೆ ಅನ್ಬಿಟ್ಟು ಲಕ್ಕವು ಇಡೀ ಕುಟುಂಬ ಒಗ್ಗಟ್ಟು ಮಲ್ತದ್ದು ಒಂಜೇ ಮಲ್ತದ್ದು ದೈವಲಿ ಬೋಡಾಪುನ ಅನುಕೂಲತೆಲಿನ ಏತಕ್ಲಿ ವೈಬೋರ್ಡ್ ಮೆಡೆಪೆರ್ಸ ಆತ್ ಮೆರೆಪದು
ದೈವ ಅಲ್ಪ ಎಂಕ್ಲ ದೈವ ಧೂಮಾವತಿ ಬಂಟ ಮೇಯ್ನ್ ರಾಜನ್ ದೈವ ಅಂತ ರಾಜನ್ ದೈವ ಧೂಮಾವತಿ ಬಂಟ ಈತ ಮಾತ್ರ ಮಲ್ಪೇರೆ ಒಂಜಿ ಕಾರಣ ಏನಪ್ಪ ಅಂದಾಗ ಎನ್ನ ಕುಟುಂಬದಗಳ ಸಂಪೂರ್ಣ ಸಹಕಾರ ಸಹಭಾಗಿತ್ವ ಅಕ್ಲೆ ಏನ ಮಿತ್ತು ಈ ನಮ್ಮದೊಂಜಿ ಭಾವನೆಲೆತ್ತನೊಂಜಿ ವಿಶ್ವಾಸತ್ತು ಅಂಚಾದು ಎಂಚಿನ ಆವುಡು ನಾನು ಪಂಡೆನ್ನಂಡ ಇದ್ದಿಂದ ಬಂತೀರಂಡ ಕುಟುಂಬದಗಳು ಯಾನು 10,000 ಖರ್ಚು ಬಂದಾಗ ಈಗ 15,000 ಬರುವಂಥದ್ದು ಒಂದು 8 ವರ್ಷ ನಡತನ ಕತೆ ವಿಷಯ ಗಡಿ ಎನ್ನ ಕುಟುಂಬಡು ಗಡಿ ಪತ್ತದ ನಕಲಿ ಏರ್ಲ ಎಂಕ್ಲಿ ಗೊತ್ತಿದ್ದಿ ಎಂಕ್ಲ ದೈವೋಳು ಎಂಕ್ಲಿನ ಸಂಸಾರಲೆತ್ತು 5 ಪುಂಜೇರೆ ಅಂದು ಗಡಿತ ಪಟ್ಟದ 5 ಪುಂಜೇರೆ ಆ 5 ಪುಂಜೇರಿ ಏರಿನ ಎಂಕ್ಲಿ 205 ವರ್ಷ ಪಿರಮುಟ್ಟ ಪೂನಗಲ ಎಂಕ್ಲಿಗೆ ತಿಕ್ಕದಿಜಿ ನಾಡ್ಪತ್ತಿರ ಆತ ಎಂಕ್ಲಿಗೆ ಅಪ್ಪಕ್ಕ ಎಂಕ್ಲ ಕುಟುಂಬದೊಂಜಿ ಹಿರಿಯಾರು ಗಡಿಪತ್ತು ಇತ್ತೀರ 5 ಪುಂಜಿ ರಮ್ನಂಜಿ ಭಾವನೆ ಮಾತು ಎಂಕ್ಲ ದೈವೋಳು ಲೆಪ್ಪು ನಿಡ್ತಾರೆ ಪಾಕ ವರ್ಷದಿಂಚ ಪಣೊಂತಿರಿಗೆ 1925 ಇಸ್ವಿದಿಂಚ ಗಡಿ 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 ಬಣ್ಣ ದೈವೋಳು ಪಣೊಂದಿತ್ತೀರು ಏರ್ಲ ಉಪ್ಪಿದಿರು ಕರಿನ 5 ವರ್ಷ ಎಡ್ಲ ಎಂಕ್ಲ 5 ಪುಂಜಲ್ಲಿ ಪೊಡ ಗಡಿಪತ್ತು ಬಿಡು ಗಡಿ ಅಪ್ಪಗೆ ಎಂಕ್ ಗಡಿಪತ್ತನ ಭಾವನೆ ಚೂರ್ಲ ಇದ್ಯಾನೆ ಎಂಕ್ ಈ ಮನಸ್ಕೊರ್ಲ ಒತ್ತಡ ಏನು ಮಲ್ಪೇರ ಸಾಧ್ಯ ಈ ಮನಸ್ಸು ಕೊರಿಯಾಡ ಸಂತೋಷ ಐದು ಪಕ್ಕ ಎಂಗ್ಲ ಮೊಗಸಾಲೆ ಅಂಡು ದೈವಲಿ ಬುಡಪ್ನಾತ್ ಬುಳಿದ ಮೊಗಸಾಲೆ ಆದಾನಾಗ ಯಾನ್ ನನ್ನ ನಿವೃತ್ತಿ ಆಪೇದನ ನಾವು ಎಂಕ್ ಪ್ರೆಸಿಡೆಂಟ್ ಬುಡ್ಚಿ ಪಂಡ ಎನ್ನ ಕುಟುಂಬದಲ್ಲಿ ಒಕ್ಕರಲ್ಟು ಪಂಡು ಮಂಜಿ ಪಂಡ ಈರೇ ಬಾಯಿಟ್ಟು ಧರ್ಮ ನಿಮ್ಮ ಕೊರ್ಪೆ ಅಂದು ಬಾಯಿಟ್ಟು ಬೈದಂಡು ಅವು ಈರೇ ಮೂಲಕನೇ ಅದು ಈರ ಬೊಕ್ಕ ನಿವೃತ್ತಿ ಆಲೇನು ಒಂದು 2013 ಇಸ್ವಿದ ಕತೆ ಆ ಮೊಗಸಾಲೆ ಕಟ್ಟನಾಗ ಅರಿಕೆ ಮಲ್ತೊಂಡೆ ನಿನ್ನ ಮೊಗಸಾಲೆ ಬೂರೆಡ್ ತಯಾರಾತಂಡು ಬೂರ ನಿಕ್ಕಲ ಅವಮಾನ ಎಂಕ್ಲೆಲ್ಲ ಅವಮಾನ ಕಟ್ಟ ಒಂದುಲ್ಲ ನಿನ್ನ ಅನುಗ್ರಹ ಬೋಡು ಮಲ್ಪಲ್ಲೆ ದಾಲ ತೊಂದರೆದ್ದಿ ಕುಂಜಿಕೊಂಡೆ ಪೇರು ಬರ್ಪಲ್ಲೆ ವೆಂಡಿ ಯಾನು ಪೇಂಟೆಡ್ ಬಳತದ ಈ ಪೇರು ಪರ್ಪೋಡು ಗೂಡಾರ್ತ ಹೆಂಗೆ ಗೊತ್ತಾಯ್ತು ಆಣ್ ಮಂಡೆ ಒಂಜಿ ಲೀಟರ್ ಪೇರು ಬರ್ಪ ಒಂಜಿ 10,000 ರೂಪಾಯಿದಂಜಿ ವಿಷಯ ಉಡ್ಲ ಎನ್ನ ಕುಟುಂಬದ ವಿಮರ್ಶೆ ಮಲ್ಪಂದ ಯಾನು ಒಪ್ಪಿಗೆ ಕೊರ್ತಿಚ್ಚಿ ಪೂರ ಆದಾನಾಗ ಎನ್ನ ಹಿರಿಯರು ಬಂದಿರ ಮಾಮ ಈ ಪೇರು ಪರ್ಪ ಬಂಡರು ಅಂತಾನೆ ಧರ್ಮನೇಮ ಧರ್ಮನೇಮ ಎತ್ತುಂಡು ಖರ್ಚಿ ಇತ್ತದ ಕಲೊಂಜಿ 13 ಲಕ್ಷ ರೂಪಾಯಿ ಓ ಗಾಡ್ ಮಂಡೆ ವೆಚ್ಚಾಲ್ ಪೋಡ್ಚಿ ಮಂಡೆ ವೆಚ್ಚಾಲ್ ಪೋಡ್ಚಿ 2 ತಿಂಗಳು ಪಕ್ಕ ಕೂಡ ಜಾತ್ರೆ ಮಲ್ಲ ಜಾತ್ರೆ ಎಂಕಲ್ನ ವಾರ್ಷಿಕ ಜಾತ್ರೆ ಮುಗಸಾಲದಕ್ಕೆಲ್ಲ ಸಂಚ ಒಂದುಂಡು ದೈವ ಆ ಒಂದುಂಡು ಪಾಯ ಪಾಡ್ದ ಮಲ್ತದಲ್ಲ ಎಂಕುಂಜಿ ಪೇರು ಪರ್ಪಾಯ ಬಂತಾರೆ ಅಂದು ಪೇರು ಪರ್ಪಾಯ ಬಂತೆ ಎನ್ನ ದುಂಡಿ ಹಿಡಿದು ಬೈದನಷ್ಟರವು ಅಪ್ಪ ಪೇರು ಅರ್ಥ ಹಿಂಗೆ ಗೊತ್ತಿದ್ಯಾಂಡು ಧರ್ಮನೇನೋ ಗೊತ್ತಿದ್ಯಾಂಡು ನಿಕ್ಕ ಶಕ್ತಿ ಸಾಮರ್ಥ್ಯ ಇತ್ತು ದೆತ್ತಲ್ಲ ಭಾರಿ ಸಂತೋಷ ಒಂಜಿ ವೇಳ್ಯಗು ಎನ್ನ ಪಾತ್ರೆ ಗೊತ್ತಂದ್ರೆ ಆಗಿಂದ ಅಂಡ ಆಯ್ತಾ ಶಾಪ ಪಾಪ ಎಂಕೆ ಬಡು ಎನ್ನ ಕುಟುಂಬದಲ್ಲಿ ಪೇರ ಬಲ್ಲಿ ಬಂಡೆ ಕುಡಿದ ಮಾತು ಒಳ್ಳೆಯರು ಅಪ್ಪಾಗ ಈ ಮೊಗಸಾಲೆ ಅದು ಅಕ್ಲೆ ಕುಂಜಿ ಓಟ್ ಆಫ್ ಥ್ಯಾಂಕ್ಸ್ ಅಂತ ನೋಡುತ್ತೆ ಎನ್ನ ಧನ್ಯವಾದ ತೀರ್ಪೋನು ನನ್ನ ನಿವೃತ್ತಿ ಆಪ ಅಂದಾಗ ಈರೇ ದೊಡ್ಡಿರ್ದು ಬೈದಿನ ಧರ್ಮನೇ ಮದ ಐನೀರು ಮುಗಿತದೆ ನಿವೃತ್ತಿ ಅವರು ಈರೇ ಮೂಲಕನೇ ಅವರು ಒಂದೊಂಜಿ ಭಾವನೆ ವಿಶ್ವಾಸ ಮನ್ಪೆಗಳು ಒಂಜೆರಡು ವರ್ಷ ಅನ್ನಾಗ ಸತ್ಯ ಅನ್ಪುಣ್ಯಂಗೆ ಧರ್ಮನೇ ಮೂಡು ನಿರಾಸಕ್ತಿ ತಂದು ಬಣ್ಣ ತಪ್ಪ ದಯ ಬಣ್ಣಗ ಈ ಕುಟುಂಬದಲ್ಲ ದುಡ್ಡು ಒಂಜಿ ದಿನ ಆಟಗೆ ಹೋಗ್ಬೋದು ಲಕ್ಷಗಟ್ಟಲೆ ದುಡ್ಡು ಮಲ್ಪ ನೀನು ನಿರಾಸಕ್ತಿ ಇತ್ತು ನಿಂಗೆ ಅಂಡ್ ಅಕ್ಲೇನು ಬಿಡ್ತೀರಿ ಕುಟುಂಬದಲ್ಲಿ ಬಿಡ್ತೀರಿ ಈ ಧಾನ್ಯಟ್ಟು ಅಸಡ್ಡೆ ಅದುಲ್ಲಾರ ಅಂಚ 2014 2014 ಇಸ್ವಿ ಸೆಪ್ಟೆಂಬರ್ ಅಕ್ಟೋಬರ್ಗನಾಗ ದೃಢ ನಿರ್ಧಾರ ನಿಂಗಲು ಮಲ್ಪುಣಿ ಒಂದು 14 ಲಕ್ಷ ರೂಪಾಯಿದ ಖರ್ಚು ಧರ್ಮ ಮಸ್ತ್ ಜನ ಪಂಡಿಗೆ ಧರ್ಮ ನೇಮಾನಾಗ ಒಂಜಿ ಗಡಿಪತ್ನ ಧರ್ಮ ನೇಮ ಅಂಡ ಒಂಜಿ ಪ್ರಾಶಸ್ತ್ಯ ಎದ್ದಿ ಒಂಜಿ ಸೇವೆ ದೈವಲಿಗೆ ಗಡಿಪತ್ತನಿಗೆ ಪ್ರಾಶಸ್ತ್ಯ ಉಂಡು ಅಂಚನೆ ಎಂಗ್ಲ ಸಂಬಂಧಿಕ ಒಂಜಿ ಅರ್ಧ ಗಂಟೆ ಎಂಕ್ ಲೆಕ್ಚರ್ ಕುರಿಯನ್ನ ಮಸ್ತ್ ಪ್ರಾಯ ಇಲ್ಲಿ ಎನ್ನ ಎಂಗ್ಲ ಪುಣ್ಯಾತ್ಮೆ ಮಾಮ ಇತ್ತು ಮಾತ ಮಲ್ತಾರೀರು ಇಡೀ ಅಗರಿದಂಜಿ ಚಿತ್ರನೇ ಚೇಂಜ್ ಮಲ್ತಾರೆ ಪ್ರತಿಯೊಳ್ಳಿ ಇದ್ದಂಜಿ ದೈವಿಕ ಮನೋಭಾವನೆ ಈರು ಗಡಿಪತ್ತಿ ಅಂತ ಕೇಟು ಬರ್ತೀನಿ ಗಡಿಪತ್ತಿ ಅಂತ ಧರ್ಮನೇ ಮಾಪನ ದಾಲ ಇದ್ದೀವಮ್ಮ ಅಂದು
ಕುಟುಂಬಗಳಿಗೆ ಒತ್ತಾಯ ಮಾಡ್ತೀವಿ ಈಜಿ ಸತ್ಯ ಅನ್ಕೊಂಡು ದಯಪಂಡಾಗ ಹೆಂಗೆ ಪ್ರಾಯ ಆತಂಡು ನನ್ನ ಬೇರೆಗೆ ಈ ಜವಾಬ್ದಾರಿ ಕೊಡ್ಪಣ ಸರಿಯಾದ ಅನ್ಕೊಂಡಿ ಭಾವನೆ ಕುಟುಂಬಗಳಿಗೆ ಇತ್ತು ಆನಿ ಸತ್ಯ ಅನ್ಕೊಂಡ ಇಡೀ ರಾತ್ರಿ ನಿದ್ರೆ ಮಲ್ತೀಜೆ ಅದು ನೋಡ್ಬಿಡು ಪುಲ್ಯಗಾಂಡನ ನಿರ್ಧಾರ ಮಲ್ತೊಂಡೆ ಗಡಿ ಬತ್ವೆ ಅಂತ ಎನ್ನ ಕುಟುಂಬದ ಅಂತ ಕಿರಿಯಾಗಿ ಅಂತ ರೈಟ್ ಹ್ಯಾಂಡ್ ಪಂಡೆ ಏಟ್ಲ ಪನೊಡ್ಚಿ ಬಂಡೆ ಅಪ್ಪಗ ಧರ್ಮನೇಮ ವಾರ ವಾರ ಮೀಟಿಂಗ್ ಆಪಣಿಂಕಲ್ಲ ಚಾವಡಿಡು ಚಾ ಪೂರ ಅಂಚ ಮೀಟಿಂಗ್ ಆಡು ಮೀಟಿಂಗ್ ಪೂರ ಆದು ಹಾಯ್ ಅನೌನ್ಸ್ ಮಾಡ್ತೀನಿ ನಿಕ್ಲಿನ ಸುದ್ದಿ ನಮ್ಮ ಅಧ್ಯಕ್ಷರು ಪೈನ ಅಧ್ಯಕ್ಷ ಗಡಿಪತ್ರಿ ಒಪ್ಪಿಯೊಂದಿರಂದು ಮಾತಾಡ ಲಕ್ಕದು ಕಾರ್ ಬಚ್ಚ ಅಂಚ ಗಡಿಪತ್ತರ 25 ವರ್ಷದ ಬೊಕ್ಕದ ಗಡಿ ಅಪ್ಪ ಮತ್ತು ಒಂಜಿ ಶಾರ್ತ ಬಡಿಯನು ಕೆಲವು ಬಂಟ್ರ ಕುಟುಂಬಡು ಏರು ಗಡಿಪತ್ತಂಡಲ್ಲ ಒಂಜಿ ಪುದರ್ ಉಂಟಗಿಲ್ ಶಾಸ್ತ್ರ ನಾರಿಯಡು ಮಂಜಿ ಬಂಡಾರಿ 100 ವರ್ಷ నుంచి ಮಲವಾರಡು ಏರು ಪತ್ತಿರ ಅಕ್ಲನ ಇಂಚ ಮಾತು ಯಾಪಂడి ఇంకా ಐತು ಪುಂಜೇರು ఇంకా ಐತು ಪುಂಜೇರು ಐಡೆಂಟಿಫಿಕೇಶನ್ ಬುಡ್ಸಿ ಐತು ಏರೆಲ್ಲ ಗೊತ್ತದ್ದಿ ಇತರ ಮಂತೆ ಜೋಡು ಪುನಗ ತೂತ್ನಾರ ನಂಡ ಒಂಜಿ ಮೋಕೆ ವಿಶ್ವ ನೂಪುಣಕಲ್ ಪ್ರೀತಿ ಉಪ್ಪುಣದು ಕಂಡೆ ತೂತು ಏರಿ ಬಣ್ಣದು ಐ ಕೊಡದು ಕೃಷ್ಣ ಅವು ಎಂಕ್ಲನೆ ಕುಟುಂಬದಕ್ಲೆ ಬುಡ್ನ ಅಣ್ಣ ಈ ರೇಖೆ ನೋಡ್ಕೊಂಡು ಬಿಡ್ಸಿ ಶೋಧ ದೈವಲ್ ಕೇಂಡಿ ವಾ ಪುರಾಪುಡ್ಲೆ ಕೊಡುದು ಕೃಷ್ಣ ಮಾರ್ಲೆಂದು ಲಿಕ್ ಕೊಡುದು ಅಂತೇಳಿ ಅಂಚೆತ್ತೆ ಕೃಷ್ಣ ಮಾರ್ಲೇರ ನಿಕ್ಲ ಕುಟುಂಬ ನನದುಂಬಗ ಪುದರ್ ಕೃಷ್ಣ ಮಾರ್ಲೇರ ಐತು ಪುಂಜೇರಿ ನಿತ್ತರಿತ ಕೃಷ್ಣ ಮಾರ್ಲೇರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಇತ ನಮ್ಮ ಒಂಜಿ ಪನ್ಪಿನ ಪಾತೆರ ಉಂಡು ಗುತ್ತಿನಾರ್ನಕ್ಲು ಒಂಜಿ ರೀತಿ ಲೌಕಿಕ ಬದುಕಿಗೆ ಸನ್ಯಾಸ ಪಾಡ್ಲೇಕನೆ ಐತಾನೆ ಒಂಜಿ ಚೌಕಟ್ಟು ಉಂಡು ಐಟು ಬದುಕೊಡಾಪುಂಡು ಇತ್ತ ಈರ್ನ ದುಂಬು ಗಡಿಯಾಪಿನವ್ರು ದುಂಬು ಎಂಚತ್ತೆ ನೀರ್ನ ದಿನಚರಿ 7 ಗಂಟೆಲ್ಲ ಹಾಕೊಂತಾರೆ ದೇಪಂಡ ಆರೋಗ್ಯ ಈತ ಪೊರ್ಲು ಡೋರ್ಪಡು ಅಂಡ ಎಂಗ್ಲೇ ಮಟ್ಟಿಗೆ ಯಾರು ಒಂಜಿ ಬಂಟ ದೇವರ ದಯಲ್ ಹಿರಿಯನ ಆಶೀರ್ವಾದ ಇತ್ತ ದೈವನ ದಯ ನೋಡಿ ಇತ್ತ ಈ 16 ವರ್ಷಡು 2016 ವರ್ಷಡು ಹಿಂಗೆ ದಾದಲ ದುಂಬು ವಿಶೇಷ ಒಂಜಿ ಆಸಕ್ತಿ ಭಕ್ತಿ ನಂಬಿಕೆ ಇದ್ದಿಂದ ಕಮ್ಮಿ ಇತ್ತಿಲ್ಲ ಇತ್ತ ದಾನ ಮಣ್ಣಗ ಆಯ್ತ ಕೈತಡಿ ಹೋದು ಒಂದು 2-3 ಘಟನೆ ಇಲ್ಲ ಅಂಕ್ಲಿ 2-3 ಘಟನೆ ನಂಗೆ ಏಪಲ್ ನಮಸ್ಯ ದೈವಡಾವಡು ನಂಬಿಕೆ ಬರೋಡು ಒಂಜಿ ದಾನೊಳಜಿ ಘಟನೆ ನಂಗೆ ನಡಪೋಡು ಅಪ್ಪಗ ನಂಗೆ ವಿಶ್ವಾಸ ಬೋಡು ಅದು ಕೆಲವರು ತೆರಿದಿನಕುಲ ಆರೋಗ್ಯದ ಗುಟ್ಟೆಂಜಿನ ಮಂಡ ಬೇಗ ಲಕ್ಕುನು ಬೇಗ ಜಪ್ಪುನು ಐತ ನೋಡಿ ಮಲ್ಪುನ ಕಸಬು ತಿನ್ಪಿನ ತೆನಸು ನೆಟ್ಟು ಉಂಡು ಒಂದು ನಾವು ಈರ್ನ ಎಂಚಣ್ಣು ಒಂದು ಎರಡಿಗೆ ಎನ್ನ ಅಂಚಿನ ನಿಯತ್ತದ ಜೀವನದ ಏನು ಪನ್ ಪೂಜೆಯನ್ನು ಇತ್ತವೇ ಪಡ್ಡತ್ತೆ ದಾಲ ಕಸು ಬುದ್ಧಿ 7 ಗಂಟೆಗೆ ದಾದ 7 ಗಂಟೆ ಮುಟ್ಲ ಜಿಪ್ಪು ಕೆಲವು 4 ಗಂಟೆ ಮುಟ್ಲ ಆಜಿ ಎಟ್ಲಾಗ್ತದೆ ಮತ್ತೆ ಬಾಕ್ ಮಾಡ್ಲ ಅಭ್ಯಾಸ ಉಂಟು ಮದಿಯಲ್ಲ ಬಾಕಿದ ಬೋಗ್ತದು ಅಂಡೆ ಬಯದ ಪೂತಿಯನ್ನು ಬುಡಿ ಬಾಕ್ ಮಾಡ್ತಾರೆ ಮತ್ತೆ ಬಾಕ್ ಮಾಡ್ಬಿಡತ್ತೆ ಬೊಕ್ಕ ಪ್ರಾಣಾಯಾಮ ಯೋಗಾಸನ ಮಲ್ತೊಂತುಂಡು ಯೋಗಾಸನ ಮಲ್ತೊಂದು ಈ ಮನುಷ್ಯದ ಒರಿಯನ್ನ ಅಂಡೆ ಸೋಮಾರಿತನ ಅಂತ ಪತ್ತನ ಬಕ್ಕ ಕೇಳುಜು ಯೋಗಾಸನ ಮಲ್ದೇನ್ ಯೋಗಾಸನ ನಂಬಿಕೆಲ್ಲ ಉಂಡು ಏನ್ ಕೊಂಚ ಸೀಕಿತ್ತು ಸಯಾಟಿಕ ಅವು ಮತ್ತು ನರ ಮೂವಿ ಪ್ಲೇಟ್ ಉಂತೇನ ಸಾಧ್ಯತೆ ಲೈಕ್ ಮಸ್ತ್ ಮಲ್ತೇನು ಪೊಯ್ಯ ಕಟ್ಟದು ಆಸ್ಪತ್ರೆ ಇಡುತ್ತೆ ಇಲ್ಲಾಡು ಪೊಯ್ಯ ಕಟ್ಟದಿತ್ತೆ ಆಯುರ್ವೇದಿಕ್ ಬೊಕ್ಕ ಫಿಸಿಯೋಥೆರಪಿ ಯಾಕೆ ಇದೇರ ಪಂಡೆ ನೆಕ್ಕು ಪೋಲೆ ಬೇಕು ಪ್ರಾಣಾಯಾಮ ಯೋಗಾಸನ ಪೋಲೆ ಯೋಗಾಸನ ಪೋದು ನಂಬೋರಜ್ಜ 7 ದಿನತಲ್ಲ ಹೆಂಗೆ ಕಮ್ಮಿ ಏನ ಗುಣ ಮೂಗಿ ತಿಂಗಳು ಕಂಪ್ಲೀಟ್ ಮಾಡಿ ಇತ್ತ ಕೆಲಸ ಈರ್ನ ಕೆಲಸ ಪೂರ ಬಹುಶಃ ಈರೇ ಮಲ್ತೊಂದುಲ್ಲ ಯಾನೆ ಮಲ್ತೊಂದು ನನ್ನ ಕೆಲಸ ಯಾನೆ ಮಲ್ತೊಂದುಲ್ಲೆ ಡ್ರೈವ್ ಮಲ್ತೊಂದುಲ್ಲೆ ನಾ 2 ವರ್ಷ ಕೊಂಡ ಸ್ವಲ್ಪ ಹಾಕೊಂಡು ಸ್ವಲ್ಪ ಮುಟ್ಟ ಡ್ರೈವ್ ಮಲ್ಪುಂಡು ಆಸೆ ದೈರೋಡು ಮಲ್ತೊಂದುಲ್ಲ ಮಲ್ಪೊಡುದಿಲ್ಲ ಈರ್ನ ಇಲ್ಲದ ಕ್ರೂರ ಫನ್ ಪೂಜಾರಿ ಯಜಮಾನ್ ದಿಬ್ರ ನನ್ನ ದಾಯಿಗೆ ಗಾಡಿ ಬಿಡು ಡ್ರೈವಿಂಗ್ ಯಜಮಾನ್ ಜೊತೆ ಜೋಕ್ಲು ಬೊಬ್ಬೆ ಆಡುವರು ಯಜಮಾನ್ಲೆ ಬೊಬ್ಬೆ ಪಾಡುವಲ್ಲ ಜೋಕ್ಲು ಬೊಬ್ಬೆ ಆಡುವರು ಅಂಡ್ ಈಗಲೇ ಮಸ್ತ್ ತಿರುಗಾಟದ ಇದ್ಯನ್ನಿರ್ತದೆ ಅದು ಕೆಲವು ಕಾರ್ಯ ಸ್ಟಾರ್ಟ್ ಮಾಡ್ತೀವಿ ಫೋನ್ ಇದೆ
ಇದಕ್ಕೆ ಡ್ರೈವರ್ ನನಗೈತೆ ಡ್ರೈವರ್ ಉಂತೇನೆ ಒಂದು ಭಾವನೆ ಇಡು ಎಂಟ ವೇಳೆ ಮಲ್ತಿ ಅಂತ ಸ್ವಲ್ಪ ಮುಟ್ಟ ಟೈಮ್ ಮಲ್ಪುಂಡು ಆಸೆ ಉಂಡು ಧೈರ್ಯ ನೋಡಿ ಅಂಚೆ ನೀರಂಜು ಕುಟುಂಬದ ಯಜಮಾನ ಸ್ಥಾನಡು ಪುನರ್ ಮಲ್ಲ ಕುಟುಂಬ ಅಂದಿರೇ ಬಂಡಾರು ಎಂಚಾಪುಂಡು ಇಡೀ ಕುಟುಂಬ ನಡಪ ಒಂದು ಪುನಃ ಈ ಪುರತೋಡು ಒಂಜಿ ಗುತ್ತಿನಾರ್ನ ಮನೆಟುಕುಲು ಗೊತ್ತಾ ನಿಂಗೆ ಅವು ಇಂಚ ಗೊತ್ತ 550 ಜನ ಉಂಡು ಪಂಡೆತ್ತೇನು ಇಲ್ಲಿ ಹಲವಾರು ನಮ್ಮಂತ ಜನಗಳು ಉಪ್ಪೇರು ಸ್ವಾರ್ಥಿಲು ಉಪ್ಪೇರು ನಿಸ್ವಾರ್ಥಿಲು ಉಪ್ಪೇರು ದುಡ್ಡು ತಿನ್ನದಂತೆ ಉಪ್ಪು ಒಂದು ಬಾಗುನ ಕೊಟ್ಟನಾಗ ಉಪ್ಪೇರು ದಾಲ ಕೊರಂದಾಗಲು ಉಪ್ಪೇರು ದುಂಬುದ ಏಕ ವ್ಯಕ್ತಿ ಆಡಳಿತದ ಇಂಚೆತ್ನಿಗೆ ಗೊತ್ತದೆ ಅಪ್ಪ ನಡತದನು ದೈವದ ಪರ್ವಕಾರ್ಯರು ತೊಂದರೆ ಆತಚಿ ಆಂಡ ಅಪ್ಪಗ ದಾಲ ಹುಟ್ಟುವಳಿದ್ದೆ ಆಂಡ ಈಗ ಹುಟ್ಟು ಅಪ್ಪಗನಿ ಅಕ್ಲ ಇತರ ಇಟ್ಟು ಮಲ್ತಂದು ಪೋತೀರಿ ಈ 2005 ಇಸ್ವಿಡ್ದು ಈ ಸಾಮೂಹಿಕ ಬತ್ತಿ ಬೊಕ್ಕ ಈಗ ಪ್ರತಿಯೊಂದು ಒಂಚೂರು ಭಾರ ಪಾಡ್ಯ ಪ್ರತಿ ಕುಟುಂಬದಕ್ಕೆಲ್ಲ ಇತ್ತದು ಕೊರಡುಂದು ಅವಿನ ಮನಪೂರ್ವಕವಾದ ಕೊರನೊಂಡತಿ ಐಟೇ ಗೊತ್ತಾಪುಂಡು ಮನುಷ್ಯರಿಗೆ ಎನ್ನ ಕುಟುಂಬದಕ್ಕಲಿಗೆ ದೈವೊಳ್ಳ ಏತು ಭಕ್ತಿ ವಿಶ್ವಾಸ ಉಂಡು ಈಗ ಏತು ಕೊರಡುದು ಪನ್ಪನ ಐನ ಮನಪೂರ್ವಕವಾದ ಕೊರದು ಬತ್ತೀರಿ ಅಪಗಂಜ ಬಂದಾಗ ಅಕಲ್ನ ಕೋಆಪರೇಷನ್ ಉಂಡು ಇನಿಕ್ಲ ಇರ್ ಪನ್ಯ ಒಂಜಿ ಭಾತಿರಲ್ಲ ಬರೆಯಲ್ಲ ಮೀರ್ನಕುಲು ದೇವರ ದಯಟು ಬುಡ್ಚಿ ಪಂಪಿಗೆ ವಿಮರ್ಶೆ ಮಲ್ಪುವ ವಿಮರ್ಶೆಗೆ ಇಂಕ್ಲ ಅವಕಾಶ ಕೊರ್ಪ ನಮ್ಮ ಪ್ರಜಾಪ್ರಭುತ್ವದ ತಳಹದಿಟ್ಟು ನಡಪುಣಕ್ಕೆ ಒಂದು ಖಂಡಿತ ಕುಟುಂಬ ಅಂಚೆ ಅದು ಯಾನೇ ಪಣ್ಣನೆ ದುಂಬುದ ಯಜಮಾನಕ್ಕೆ ಆಯ್ ಪಣ್ಣನೆ ಅವಳು ಆದೇಶ ದುಂಬು ಇತ್ತದ ಯಜಮಾನ ಅಂಚೆ ಯಜಮಾನಿ ಈ ನಂಬಿಕೆ ವಾಸ್ತಿ ಹಿರಿಯ ಎಂದು ಕುಟುಂಬದ ಹಿರಿಯ ಅಂತೆ ಪ್ರೈವೇಟ್ ಹಿರಿಯ ಏನು ಅಂಚೆ ಅದು ವಿಮರ್ಶೆ ಆಪುಡು ವಿಮರ್ಶೆ ಅದು ಇತ್ತೆ ಏನು ಪಣ್ಣ ಸಜೆಷನ್ ಸರಿಯಾದ ಅಂಡ ಯಾನೇಕೆ ತಾರೆ ಬಗ್ಗೆ ಸರಿ ಪಣ್ಣ ಯಾವ ಕೆಲವು ಸಮಯ ಆತದೆ ಅಂಚೆಲ್ಲ ಎರಡು ಕುಡಂಜಿಕೆ ನೋಡಿತ್ತೇನೆ ಪ್ರಶ್ನೆ ದೇವಣ್ಣ ಇನಿ ಕೊಡಿಡು ಮದ್ಮೆ ಅದು ಕೆಲವು ತಿಂಗಳು ಡೈವರ್ಸ್ ಆಪಿನಂತು ವರ್ಷದಲ್ಲ ಡೈವರ್ಸ್ ಆಪಿನಂತು ಈರಿಗಿತ್ತ ಬಂದ ಬೇದ 55 ವರ್ಷದ ಇಂಜೊಂದು ಹಿರೇ ಪಂಡರು 54 ಬೇಗೋಡೆ 55 ಆವರೆ ಉಂಡು ನೆತ್ತ ಒಂಜಿ ಗುಟ್ಟು ಬಲ್ಲೆ ಬುಷಿನ್ ಬಾರಿ ಅಗತ್ಯ ಉಂಡು ಏನನ್ನು ದೈವೇಚ್ಛ ಜಾಲ್ ಬೆದ್ದಲ್ ಬೆದ್ದಲ್ ದೈವೇಚ್ಛ ನಿಕಲ ನಡು ಮನಸ್ತಾಪಲು ಬರೀ ಭಿನ್ನಾಭಿಪ್ರಾಯಗಳು ಲಡಾಯಿ ಒಂದು ದಿನನೇ ಇದ್ದಿ ಇಂಕ್ಲಿ ಲಡಾಯಿ ನಲ್ಪ ಮೋಕೆ ಲಡಾಯಿ ಒಂದು ದಿನನೇ ಇದ್ದಿ ಯಾನು ಕೆಲವು ಸಮಯ ಈ ಮದುವೆ ಅನ್ನಾಗ ಪುಣ್ಣುಜ್ಜು ಒಟ್ಟು ಕ್ರಮ ಉಂಡುತ್ತೆ ನಮ್ಮಿಟ್ಟು ಬಂಟ್ರೇಟ್ అయితే కుటుంబ ఇది ಹೆಚ್ಚಾಗಿ ಇಂಕಿತಿ ಕೊಡು ಆ ಜವಾಬ್ದಾರಿ ಹಾಕೊಂಡು ಉಂಡ್ಯಾನು ನಿಖಿಲ ಜೀವನ ಏಕಮುಖ ರಸ್ತೆ ಒಂದು ಪಾಡು ದ್ವಿಮುಖ ರಸ್ತೆ ಒಂದು ಪಾಡು ಒರಿಯಕ್ಕೊರಿ ಮರ್ಯಾದೆ ಕೊರ್ದು ಭಾವನೆ ಸ್ಪಂದಿಸೋದು ನಿಖಲ್ ದಿಪ್ಪಲಿ ಗಂಡ ಹೆಂಡಿನ ಜಗಳ ಉಂಡು ಮಲಗುವ ತನಕ ಅಂಚೆಂದದು ನಾವು ಪಾಶ್ಚಾತ್ಯ ಸಂಸ್ಕೃತಿನ ಐ ಡೋಂಟ್ ಲೈಕ್ ಯು ಐ ಹೇಟ್ ಯು ಗೆಟ್ ಲಾಸ್ಟ್ ನನ್ನ ಪ್ರಾಯ ನಿಖಲಿ ಬಾರಂದೆ ಕೊಲ್ಲಾಡು ನಮ್ಮ ಭಾರತದ ಸಂಸ್ಕೃತಿ ನಮ್ಮ ತುಳುನಾಡ ಸಂಸ್ಕೃತಿ ನಮ್ಮ ಬಂಟ ಸಮಾಜ ಸಂಸ್ಕೃತಿ ಐತೆ ಎಂಚಿನ ಮನಸ್ಸ ಬತ್ತಲ ತಡೆತ್ತೊಂದು ಮಲ್ತೊಂದು ಕೂಡುದು ದಿಸ್ ದಿ ಬೇಸಿಕ್ ಖಂಡಿತ ಅವೇನು ಅರ್ಥ ಮಲ್ತೊಂಡೆ ಖಂಡಿತ ಅರ್ಥ ಮಲ್ತೊಂಡೆ ದಾಲಾಪಿಸಿ ಅಂಡ್ ಇತ್ತದ ಜವನ ದಾನೆ ಪಣ್ಣಾಗ ಆಕೆ ಪಣ್ಣನೆ ಅವಡು ಅವಳ ಕಂಡನೆ ಬಿಡಿದು ಇರುವೆಲ್ಲ ಸಂಪಾದನೆ ಯಾಲ ಸಂಪಾದನೆ ಮೇಲೆ ಬಾಯಿ ಆಯ್ಕೆ ನೋಡು ಈ ನಮ್ದು ಅಭಿಪ್ರಾಯ ಉಂಟು ಇಟ್ ಆಲ್ ಡಿಪೆಂಡ್ಸ್ ಆನ್ ಹೌ ದೇ ವರ್ ಬ್ರಾಟ್ ಅಪ್ ಇನ್ ಲೈಫ್ ಬೈ ದೇರ್ ಪೇರೆಂಟ್ಸ್ ಅಪ್ಪೆಮ್ಮೆ ಬಾ ನಮ್ದು ಸಂಸ್ಕೃತಿ ಗೊತ್ತಿರಕ್ಕೆ ಅಂಚ ಬಹುಶಃ ಇತ್ತದ ಅಪ್ಪೆಮ್ಮನ ಜವಾಬ್ದಾರಿ ಎಲ್ಲ ಉಂಟಲ್ಲ ಆಮೇಲೆ ಅಕ್ಲ ಲಡಾಯಿ ಮಲ್ತಂದು ಉಪ್ಪುನಕ್ಲು ಉಂದ ಜೋಕುಲ ಒರಿ ಉಡಾಯಿ ಒರಿ ಪಡ್ಡಿ ತುಪ್ಪನಕ್ಲು ಒರಿ ಬೆಡಕನಕಾಯಿ ಬೆಡಕಾಯಿ ತುಪ್ಪನಕ್ಲು ನಮ್ಮ ಜೋಕುಲ್ಲ ಅವನ್ನೇ ಫಾಲೋ ಮಲ್ತಂದು ಕೂರ್ಪೆ ಇದು ಎನ್ನ ಅಭಿಪ್ರಾಯ ಖಂಡಿತ ಬಾರಿ ಎಡ್ಡ ಸಂದೇಶ ಬಾರಿ ಅಗತ್ಯ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಅಪ್ಪೆಮ್ಮನ ಕುಲ್ಕೊರ್ನ ಸಂಸ್ಕಾರ ಕೊರ್ನ ಸಂಸ್ಕೃತಿ ಸಂಸ್ಕಾರ ಅವು ಜೋಕುಲ ಜೀವನಡು ಮಸ್ತ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಇನ್ನು ಜೋಕುಲ್ನ ಬಗ್ಗೆ ಇಟ್ಕೊಂಡೆ ಬಹುಶಃ ವಿದೇಶ ಬರಲ್ಲೇರು ಮಲವಲ್ಲ ಎಡೆಡ್ಡೆ ಹುದ್ದೆಲು ಇಡಲೇರು ಎಂಕ್ಲೆಗೆ ರೆಡ್ ಆಂಜೋಕುಲು ಒಯ್ಯಿ ಪೊಣ್ಣು ರೆಡ್ ಆಂಜೋಕುಲು ಅಕ್ಕಲು ಇಂಜಿನಿಯರಿಂಗ್ ಗ್ರಾಜುಯೇಷನ್ ಹಾಕೊಂಡು 20,5 ಕೊಂದು ಹುಡುಗ US ಅಕ್ಕಲ್ನ ಪೋಸ್ಟ್ ಗ್ರಾಜುಯೇಷನ್ ಅಕ್ಕಲು 20 ಇತ್ತಲ್ಲ ಅಮೇರಿಕದ ಸಿಟಿಸನ್ಸ್
ಊರಿ ಮಲ್ಲೈ 1995 ಇಸ್ವಿಡಿ ಮಲ್ಲ ಮಗೆ 4 ವರ್ಷ ಎಲ್ಲಿಯ ಮಗಳಿಗೆ ಆಜಿತಿ ಗುರುಪುನಾಗ ಭಾರತವು ಶಿಫ್ಟ್ ಆದ ಭಾರತವು ಸೆಟ್ಲ್ ಆಗಿ ಉದ್ದೇಶ ಏನ ಪನ್ನಾಗ ఆయన ಜೋಕುಲು ಅಮೆರಿಕದ ಸಂಸ್ಕೃತಿ ಬಲಪುಣ ಬೊಡ್ಚಿ ಭಾರತ ಸಂಸ್ಕೃತಿ ಬಲಪೊಡ್ದು ಉದ್ದೇಶಡು ಆಯ ಬತ್ತು ಮುಲ್ ಸೆಟ್ಲ್ ಆಗಿ ಅಂಡ್ ಅಮೆರಿಕದ ಪ್ರಜೆ ಇತ್ತೆಲ್ಲ ಬಿಡ್ತೀನಿ ಇವಳು ಇತ್ತಾಗ 25 ವರ್ಷ ಕರೀಡು ಅಲ್ಲ ನಿವೃತ್ತಿ ಆಗ್ತಿದ್ದು ಅದೇ ಎರಡನೇ ಮಗೆ ಅಮೆರಿಕದಲ್ಲಿ ಆಂಡ ಸಂಸ್ಕೃತಿ ಪೋತಿಜಿ ಎಂಕ್ಲ ಇಂಚೆನಕ್ಲ ವರ್ಷ 2 ಸತಿ ಬರೋದಿಲ್ಲಿ 10 ವರ್ಷದ ಬಕ್ಕೊಂಜಿ ಪುಂಡು ಮಗಲು ಅಲ್ಲಿ ಡೆಂಟಿಸ್ಟ್ ಅದು ರಾಮಯ್ಯ ಕಾಲೇಜಿದೆ ಸೀನಿಯರ್ ಪ್ರೊಫೆಸರ್ ಹೆಡ್ ಆಫ್ ದ ಡಿಪಾರ್ಟ್ಮೆಂಟ್ ಅದು ಮಲ್ತುಲ್ಲ ಅಂಚೆ ಅದು ಜೋಕಲ್ ನಂಜಿ ಸಂಭ್ರಮ ನೋಡ ಇಂಕ್ಲಿಗೆ ಕಣ್ಣರಿ ಬಿಟ್ಟಿದ್ದೀಗಿ ಖಂಡಿತ ಅವೇ ದೇವೇ ಜೋಕುಲ ಸಂಭ್ರಮ ಪಂಪೇರು ತೆರೆದಿನ ಸಂಪತ್ತು ನಿಜವನ್ನ ಸಂಪತ್ತು ಜೋಕುಲ ಎಕ್ಸಾಕ್ಟ್ಲಿ ಯು ಸೆಡ್ ಇಟ್ ಆಸ್ತಿ ಬದುಕು ಶಾಶ್ವತ ಬ್ಯಾಂಕ್ದ ಡೆಪಾಸಿಟ್ ಇಲ್ಲಿ ಬದುಕುಂಡತ್ತಿ ಅವು ಮಾತ್ರ ಅಕಾರ್ಡಿಂಗ್ ಟು ಮೀ ಇಟ್ ಇಸ್ ಸೆಕೆಂಡ್ರಿ ಖಂಡಿತ ದ ಫಸ್ಟ್ ಥಿಂಗ್ ವಾಟ್ ಟೈಪ್ ಆಫ್ ಲವ್ ಆ್ಯಂಡ್ ಎಫೆಕ್ಷನ್ ಯು ಆರ್ ರಿಸೀವಿಂಗ್ ಫ್ರಮ್ ಯುವರ್ children. To what extent they are giving care and concern towards children. ಈ ಪಂಡರತ್ನೆ ಈರ್ನ ಜೀವನ ಈ ಪ್ರಾಯ ನೆಕಮತ ದಟ್ಸ್ ಅನದರ್ ರೀಸನ್ ಖಂಡಿತ 82 ವರ್ಷದ ಕೈತಳ್ಳುಲ್ಲರ್ ಖಂಡಿತವಾದ ದೇವರಿಗೆ ನಮ್ಮಂಚಿತನ ದೈವಲಿರಿಗೆ 100 ವರ್ಷ ಎಡ್ಡೆ ಆರೋಗ್ಯಪೂರ್ಣವಾದ ಇಂಚಿತನ ಬದುಕನ್ನು ಕೊರಡು ಇನ್ನು ಇಡೀ ಕುಟುಂಬ ಎಂಚಿನ ತೆಲ್ತಂದು ನಲ್ತಂದು ಉಪ್ಪಡು ಬಂದ ದೇವರ ನಟ್ಟೊಂದು ಇರೆಗೆ ಆಯುಷ್ಯ ಅನ್ಪಣ ಉಂಡತ್ತಿ ಅವು ಬ್ರಹ್ಮೆ ಬೆರಿತಿ ಅವು ಐಬೊಕ್ಕನಿಗೆ ಗೊತ್ತಮ್ಮ ಏತು ಬೆರೀತಿಲ್ಲ ಇನ್ನು ವಾ ಸೈನ್ಸ್ ಇಲ್ಲ ವಾ ವಿಜ್ಞಾನ ಐ ನಾಡ್ ಬತ್ತಾರೆ ಆತ್ಗಿ ತೋರ್ತು ಅವು ಗೊಕ್ಕನಿಗೆ ಗೊತ್ತಮ್ಮ ಆಂಡ ಎಂಕ್ಲನ ಪ್ರಾರ್ಥನೆ ದೇವಟ ಬಂದಾಗ ಏತ ಆಯುಷ್ಯ ಕೊಡ್ತೇನೆ ಬ್ರಹ್ಮೆ ಹಾಕ್ಬಿಟ್ಟು ಆರೋಗ್ಯಡು ಬದುಕಲಿ ಬುಕ್ಕರಿ ಉಪತ್ತ ಕೊರಂದೆ ಯಾನದ ಬಡಿದಿಗೆ ಉಪತ್ತ ಕೊರಂದೆ ಏನು ಜೋಗ್ಲಿ ಉಪತ್ತ ಕೊರಂದೆ ಲೆಪ್ಲಿ ಆತಿ ಖಂಡಿತ ಪ್ರಾರ್ಥನೆ ಎಂಕಲ್ ಪರ ಬಾರಿ ಲಿಮಿಟೆಡ್ ಉಪ್ಪುನು ಹೆಚ್ಚು ಬೊಬ್ಬಲ ಮಲ್ಪೂಜ ಈಗ ಎಂಕಲ್ ಅನುಕೂಲ ತಕ್ಕ ಎಂಕಲ್ ಮಲ್ಪೂನು ಆರೋಗ್ಯ ಫಲ ಎಂಕಲ್ ಮತ್ತೆ ಒಣಸೈತೆ ಅನಸಲಂಚೇನಿ ಕ್ರಮೋಟ್ ಮಲ್ಪುವ ದಾಲ ಹೆಚ್ಚು ಕಡಿಮೆ ಪೂಜಿ ಬೊಡ್ಚಾದ ಮೇಲೆ ಮಲ್ಪೂಜ ತಿನ್ ಪೂಜ ಆಯ್ತತ್ರ ಹಾಂ ಎಂಕಲ್ ಉಪ್ಪು ಕಚ್ಚು ಅದೇ ಇವಾಗ ಕೋರಿ ಮೀನು ತಿನ್ಪ ಮೀನೇ ಬರೀ ದಿನೋಲ ಕೋರಿ ಹೆಂಚು ತಿನ್ಪುಜ ಒಂಜಿ 10 ನೌಕರ ಅಂಚ ಹಾಂ ಬಕ್ಕದ ಅಂಚೆನ ಆರೋಗ್ಯ ಅಂದ ಯಾನು ವಾಕಿಂಗ್ ಬೋಪೆ ಆರೇನು ಕೇಣು ಜೀರಿತದ ಯಾನ್ ದಿನೋಲ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ಮುಲ್ಪನೆ ಏನಕ್ಕೆ ದುಮ್ಮೇನು ಮಸ್ತ್ ಬಂದಿತ್ತೆ ಇತ್ತೆ ಮುಲ್ಪನೆ ಜಾಲ್ಡಿ ವಾಕ್ ಮಲ್ಪನು ಗುಟ್ಟುದು ಅದೇ ದೇವರ ಕೊಡ್ತೀರ ಆಯ್ಚ వాళ్ళ ఆరోగ్య దుంపుడించ అతి ఎట్టెద్దాడు అంటే నడుస్తుందుంపు 1998 ఇస్విడాలి కొంచెం ಸರ್ಜರಿ అని ಬೆಂಗಳೂರು 5 ಬಕ್ಕ ಎಂಕ್ಲಿಗೆ ಬಾಲ್ಯ ಪುಟ್ನಿ 5 ದಾದು ಮಗಲೈನಿ ಅಜ್ಪತ್ತೆನ್ಮನೆ ಇಸ್ವಿಡ್ ಅವು ಆಪರೇಷನ್ ಹತ್ತಂದಾಂಡು ಎಂಕ್ಲಿ ಮಗಲೈರ ಇದ್ದಾಂಡು ಅಲ್ಲಿಗೆ ಅಲ್ಲಿ ಆರೋಗ್ಯ ಹಂಚಪಂಡು 58 ನಿಮಿಷದ ಸರ್ಜರಿ ಆಯಿ ಬೊಕ್ಕ ಇಡೀ ಬತ್ತಲು ಒಯ್ಯಿ ಕೂಡಿದ ಫಾರ್ಮ್ ಅಲ್ತಲು ಏನು ಪುಗರಿಕೆ ಅನ್ನೋದು ಬುಡಿದ ಪುಗರ್ನೇ ಅಂತೇಳಿ 1970 ಇಸ್ವಿ 78 ನೆಟ್ ರೇಂಜಿದು ಒಂಜಿ ಹಂಪನ ಕಟ್ಟೇಡು ಒಂಜಿ ಮಹೀಂದ್ರ ಜೀಪ್ನು ಡ್ರೈವ್ ಮಲ್ತುಂದು ಪೂತುನು ಬಂದಾಗ ಸುರುತ ಪುಂಜವಾದ ಮಹೀಂದ್ರ ಜೀಪ್ ಫುಲ್ಲಿ ಲೋಡೆಡ್ ವಿತ್ ಎಗ್ಸ್ ಐನು ಕಾಸ್ಟ್ ಇಟ್ಟು ಕೊಡ್ದು ಐನು ಬಂದರೆ ಪೋದು ಬಂದರಿದ ಕೂಡಿದ ಪುಡಿ ಮಾಡೋದು ಬರ್ತದೆ ಐನು ಪುಳ್ಯಕಾಡೆ ಪೋದು ನೆಕ್ ಫಾರ್ಮ್ ಬಚ್ಬೇಕು ಒಂಜಿ 10-15 ವರ್ಷ ಮಲ್ತನ ಇತ್ತೆ ಮಸ್ತ್ ಜನ ಟೈಮ್ ಮಲ್ಪೇರು ಅಪ್ಪಾಗ ಆ ಪುರ್ತಗೂ ಮಹೀಂದ್ರ ಜೀಪ್ ಡ್ರೈವ್ ಮಲ್ತ ಅಂಚಿನ ಆರೋಗ್ಯ ಅಲ್ಲಿಗೆ ದೇವರದೇಟು ತೆಗೆದಿದೆ 58 ಬಡ್ದು ಬೊಕ್ಕ